ದಾದ ಪರ್ರೆ ದಾದ ಬೋಡ ಉಂಡ ಹಾ ಕೊರ್ಪೆ ಬಲೆ ಇತ್ತಿನಂತೆ ನೀರಿಲ್ಲ ಇಲ್ಲ ಒಟ್ಟು ಹಾ ಬರ್ಲ ನನಸೆಲ್ಲ ಆಗಬಾಡ್ಲಿ ಹಾ ಬೊಕ್ಕದ ಅಲ್ಲತ್ತ ನೀರು ಉಂಡ ಕೋಪೆ ನೀ ನಮ್ನೆ ಅಬತಾರ ದಿಪ್ಪುನಿಯ ಅವತ್ತಾಗಿತ್ಯ ಬೊಕ್ಕ ನಿನ್ನನ್ನು ತೂದಾನಗೆ ಎಂಟು ಖುಷಿ ಆಯ್ತು ಖುಷಿ ಹೌದಾನೆ ಓ ಮೈತಿಲೆ ಓ ಓ ಎನ್ನ ಬುಡಕ್ಕೆ ನೀರ್ನ ಬಿಡದಿ ಬೊಕೆ ಬೇತಾಕಲ ನೇನು ಬಂಡೆ ನೀರು ಮುಟ್ಟ ಮುಟ್ಟದಾನೆ ಬರ್ಪುನ ಅತ್ತೆ ಹಾ ನಿನ್ನ ಮುಟ್ಟ ಬರದೆ ಬೊಕೆ ಬೇರೆ ಹೋಗುನೆ ಆ ಮೈತಿಲೆ ದಾನೆ ಅತ್ತೆ ಹಾ ಈ ಏತು ಸೋಳಿಲ್ಲ ಆಹಾ ಈ ಯಾನಿದ್ದೆ ಪೊರ್ಲ ಬಾರಿ ಕೊಡ್ಲಕ್ಕೆ ಪೊರ್ಲು ನೀರ್ ಪನ್ನೊಡು ನಿಜ್ಜಿ ಅವು ಪನ್ಪೇರ್ ಕೆಲವು ಜನ ಯಾನ್ ಪೊರ್ಲು ಗೊತ್ತಾಗಿ ಏನು ಅಪೂರ್ಪವರ ಬಣ್ಣಗೆ ಇದೇರೋವರಿ ಬತ್ತು ಕೋಪಿ ಬೇರೆ ಬೇರೆ ಮತ್ತೆ ಪೊರ್ಲು ಎರಿಂದ ಪನ್ನೊಡ ನಿನ್ನಲ್ಲಿ ಪೊರ್ಲೊಂದು ಪನ್ಯಾಯ ಏರೆ ಏರೇ ರತ್ತು ಈರ್ ಮರಣಿ ದಾದಕ್ಕೆ ಪೋಯಿನ ಸತ್ಯನಾರಾಯಣ ಪೂಜೆಗೆ ಪೋಯಿನಾತ ಅಣ್ಣ ಆತು ಕೊಡ್ತಾನಗ ನಮ್ಮೆಲ್ಲಡೆ ಇವ್ರಿ ಬತ್ತಿ ಏರಿ ಬೊಕೆ ಎಲ್ಲ ಅತ್ತು ದೂರದೈ ಪೀಲಿಯದೈ ಕೈ ಒಟ್ಟು ಪೀಳಿ ಆಗುವ ಏರೆ ಪೀಲಿಯದ ರಾಜೇಶಕ್ಕೆ ಕಪ್ಪುಡ ಕಾಲು ಆಯ್ ಆಯ್ ಎಲ್ಲರ ಅಂತಲ್ದೆ ಆಯ್ ಅಲ್ಪದಿಡಿ ರಾತ್ನಾವಳಿ ಮಾರೆ ಆಯ್ ಬರ್ರಿ ಆಯ್ ಬೊಕ ದಾಯ ಬರ್ರಿ ದಾಯೆ ತಾಯಣ ಮುಸುಂಟುನೇ ಏರ್ಲ ತೂಪು ಜರ್ಬ ಕಾಯಿ ದಾಯ ಬರ್ರಿ ಆಯ್ ಅತ್ತು ಇರಿತ್ತೆ ಬೋದ ಆಯನ ಇಲ್ಲಡೆ ತೂಲಿ ಒಂಜಿ ಗಳಿಗೆ ಇಲ್ಲಡೆ ಪೂಜೆ ಗೊತ್ತಿಲ್ಲ ಓಲೋಲು ನಪ್ಪೆಲ್ ಒಂದು ಇಪ್ಪೆ ಆಯ್ ಓಲೋಲು ನಪ್ಪೆಲ್ಲು ಜಪ್ಪೆ ರಾತ್ರಿ ನಿದ್ರೆ ಕಾಗ್ಯರ್ದಿ ಬೆಗರು ಜಪ್ಪಡಾದಿ ಬೆಂದೊಂದೇ ಇಪ್ಪೆ ನನ್ನ ಅಪ್ಪೆಲ್ಲ ಜನ ಆಯ ఆయన ಬೇಗ ಮುಗಿಂಡಲು ವಾಲ್ಪು ಕುಲೊಂದು ನಪ್ಪೆಲ್ ಒಂದು ಇಪ್ಪೆ ಅವು ಗೊತ್ತುಂಡು ಏರಿಗ್ ಆಯನ ಪೆಲ್ಲೆ ನೀದಾಯ್ತು ನೀ ಆಯ್ ತೂಪ್ನತ್ತು ಪೂರ ಪನ್ಪೇರು ಊಟ ಹಾಕ್ಲು ಭಕ್ತಿದ ಜನ ಸರಿಜ್ಜಿಗೆ ಬಾಕಿದಾಗಲೇ ಬನ್ನಿ ನೀ ಕೇನು ಆ ನಮ್ಮ ಐತಿಲಿ ಓ. ಆಯ್ ಬತ್ರ ಬತ್ತೆತ್ತ ದಾಯ್ತ ವಂಡಿ ಬತ್ತದ ದಾಲ ಬಂಡಿಜೆ ಎಂಜ? ಮೈತಿ ಲೆಕ್ಕ ಮೈತಿ ಲೆಕ್ಕ ಬಚ್ಚಿರ ಬುಲಿ ಎಂಜ? ಮೈತಿ ಲೆಕ್ಕ ಮೈತಿ ಲೆಕ್ಕ ಬಚ್ಚಿರ ಅಕ್ಕ ಅಕ್ಕ ಅಂದ ಅಕ್ಕ ಅಂದ್ ಬಂಡಿ ಎಡ್ಡೆಂದ್ರೆ ಎಡ್ಡಿದ್ರೆ ಅಂದ್ ತೂನಗ ಮಾತ್ರ ಈ ರಕ್ಕ ಸೇರ್ಲಿಕ್ಕ ತೋಜುನ ಬರೀ ಮನಸ್ಸು ಎಡ್ಡೆ ಆಯ್ನ. ಎಡ್ಡೆ ಮನಸ್ಸು. ಆಯ್ನ ಮನಸ್ಸಾವು ಅಣ್ಣ ಮನಸ್ಸು ಮೈತಾಣದಲ್ಲ ಅಂದ್ ಅಂದ್ ಅಣ್ಣ ಬೇಕು ನನ್ನ ದುಂಬು ಬಣ ದುಂಬು ಬತ್ತಿ ಬಚ್ಚಿರಿಕೆ ಎಂಡಿ ನಮ್ಮ ಪಂಡ ಬಚ್ಚಿರದ ಪೂರ್ಣಾಟ್ಪತಿ ಅಣ್ಣ ಅನ್ಕೋಡು ನಡ್ತೆ ನಾನು ಅಂಚೆ ಅನ್ಬೋಕರ ಅಡ್ಡು ಪಾಪ ತೂನಗನೇ ದಾಲ ಇಜ್ಜನ್ನ ಲೆಕ್ಕ ತೋಜುವೆ ಬಾಲ ಇದ್ದಿದ್ದ ತಾಯಿ ಪುಣ್ಯ ಅಂತೆ ಅಂಚೆನೆ ಅಂಚೆ ಅಡ್ಡು ಬಚ್ಚಿರಿ ಕೊಡ್ತು ಕಡುಪುಡಿ ಕಡಿಲ್ಲ? ಆತೆ ಆಯ್ ಬತ್ತಲೆ ಪಂಡಿ ಓಯ್ ಬಂದೇನೆ ಹಾ. ಇಂಚಿನ ಈರ್ ಪೊರ್ಲು ಈರ್ ದಾದ ಪೂಜೋರಿ ಈ ನಮ್ಮನೆ ಮೋನೆಗ್ ಅದಿ ಬಂತೋಡು ನಿನ್ನ ಸೌಂದರ್ಯದ ಗುಟ್ಟು ಗುಟ್ಟುಡು ದಾದನ್ ಬಮ್ಮೆ ಆ ಪುಟ್ಟುನಾಗನೆ ಇಜ್ಜೆನತ್ತಿ ಅತ್ತಪ್ಪ ನಮುನ ನಮುನದ ಪೂಂಚದ ಪೂಜೋನಿ ದಾದ ಅವು ಪೂರ ದಾಲತ್ತು ಯಾನ್ ಪುಟ್ಟುನಾಗನೆ ಇಂಚೆಗೆ ಅಮ್ಮೆರೆನ್ ಪೂರಕ್ಕೆ ಏನೊಂದಿತ್ತೇರು ಅಮ್ಮೇರನ ಹಾ. ಅಪ್ಪನೇರು ಅಮ್ಮೆಗೆ ಅಂಚತ್ತು ಅಮ್ಮೇರ ಮಾತ್ರ ಇಂಚಿತ್ತ ಬಾಲೆನ್ ಪಡೆಯರಿ ಪುಣ್ಯವಂತ ಪುಣ್ಯವಂತೆ ಏನು మనం ನಿತ್ತೇರು ಪುಣ್ಯ ಮಾಡ್ತಿದ್ದೀವಿ ಹಾ. ಆಂಡ ನಿನ್ನನ್ನು ಕಟ್ಟೋನಿ ಬೊಕ್ಕ ಏನೋ ಆಲಾಯನ ಅತ್ತಂದೆ ಪುಣ್ಯ ಅವಿರ್ ಮನ್ಪೈರು ಆಚೆ ಇತ್ತು. ಎಂಕೆ ಎಂಚಿನ ಎಂಚಿನ ಪೊದು ಬಾತಿ ದೀವರ್ ದಾನೆ ಒದಿ ಬರು ಹಾ. ಇನ್ನ ಸುರ್ಪಡು ಏನೈನ ತಾತೆ ಬಾಕಿದಾನ ಕೈಕಡೆ ಒತ್ತಿದೆ ಏತೆ ಏತೆ ಪೊರ್ಲುಗೆ ಇತ್ತೆ ಪೂರ ಎಣ್ಣೆದ್ರು ಮಳಮಲ್ಲೆಟ್ಟು ತಿರ್ಪೇರು ಗೊತ್ತಿಲ್ಲ ಯಾನ್ ನಿನ್ನ ಪೊರ್ಲು ಸೇರ್ ತೂವರ ಈತಿ ಜನ ಬತ್ತಿದ್ರತ್ತೆ ಯಾನ್ ಉಳ್ಳೆಂದೇ ಬತ್ತಿಲ್ಲ ಹೌದಪ್ಪ. ಇಲ್ಲ ತಿರುಪತಿನ ನೀರ್ ತಿಕ್ಕಂದ್ರೆ ಈರೇನ್ ತೂವರೆ ಬರ್ತದೆ ನೀರ್ ತಿಕ್ಕಂಡು ಹಾ. ಅಂಚಾಕ್ತಿ ಇರ್ ವಿಷಯ ತಿರ್ಗೌದು ಬಾಳೆರ್ನ ಪಲ್ಲೆ ಸುರುಕು ದಾನೆ ಒಂದು ಏನು ಬಿತ್ತಿನ ಬುಲೆ ಅಕ್ಕಿ ಏರೇರ್ನ ಬಿತ್ತಿನ ಬುಲೇನ್ ಕೊರ್ರೆ ಅಕ್ಲಿದಾಲ ಪರಕೆ ಬಂತೇರ ದೇವರಿಗೂ ಇರ್ನ ಕೈಟ್ ಕೊರ್ಪೆ ಅಂದು ಏನೇನ ಒಂದು ಸರಿ ತುಳ ಎನ್ನ ಲೆಕ್ಕ ಉಂಡ ಅದು ಬಾಲೆ ತೂವರೆ ಬೊಲ್ಲನೆ ಬೊಲ್ಲನೆ ಉಂಡು ಒಂತೆ ಹೂವ ಅಂಡಲ ಕೆಬಿಯಾಡಿ ಕಣ್ಣಾಡಿ ಎನ್ನ ಉಂಡ ಅತ್ ಅವನಿ ಮಲ್ಲಕ್ಕೆ ಪಾತಿರ ಅನ್ಪೇರು ಗೊತ್ತುಜ ಎಂಜ? ಅಪ್ಪೆಮ್ಮೆ ಒರಿ ಅಪ್ಪೆ ಅಮ್ಮೆ ಕಪ್ಪಿತ್ತದು ಅಪ್ಪೆ ಬೊಲ್ದಿತ್ತುಂಡ ಬಾಲೆ ಅಂಚನೆ ಅವಡುಂದು ಇಜ್ಜದ ಬೊಲ್ದೆ ಅವಡುಂದು ಇಜ್ಜದ ಅಲ್ಲ ಈ ಮುಸುಂಟುಗು ಬೊಲ್ದುದ ತಿಕ್ಕೋ ತಿಕ್ಕುವ ಥೆತ್. ಹಾ ಈ ಅಂಚೆ ಈ ಯಾನು ತಿಕ್ಕದ್ ನಾನು ಇರ್ನ ಪುಣ್ಯ ಇದು ಬೊಲ್ಲನೆ ದಾಲು ಹಾ ಮೈಕಿಲಿ ದಾನೆ ಈ ಜಾಯ ಗೋಪ ಮಲ್ತೋನು ಕೋಪ ತಿರಿನ್ ಎನ್ನ ಬಾಳೆ ಅಂತ ಬೊಕ ಏರ್ನ ಬಾಲೆ ಇನ್ನು ಅರಸುಲು ಕೊರ್ನ ಅರಸುಲು ಕೊರ್ನ ಅರಸುಲಿಗೆ ಮದ್ವೆ ಆಯ್ತನ ಮದಿಮ ಜಿಂಡದಾನೆ ಜೋಕ್ಲಾರ ಬಳ್ಳಿನುಂಡ ಅವು ಹೊಸ ಗ್ರಾಮ ಅವ್ ನಮ್ಮಂಚಿನ ಪಾಪದ ಕ್ಲಾತ್ ಮಲ್ಲಾಕಲ ಅಂಚನ ಇನ್ನು ಕೇರಳ ಏನಾರ ಬಲ್ಯ ಅಂದ್ ಅಂದ್. ಅಕ್ಲೆ ಸಾರ ಒಂದು ಅರಸುಲೆ ಬಂದೆ ಹಾ. ಎಂಕಲಗಂತೂ ಜೋಕಲ ಆತಿದ್ದ ಅರಸುಲೆ ಹಾ. ಈ ಬಾಳೆನ ಓಲಾಂಡಲ ಕೊನೋದು ಎರಲ ಕೈಟಾಂಡಲ ಕೊರ್ರು ಬಂದಿ ಪಂಡರತಿ ಅರಸುಲೆಡ ಪೋದು ಜೋಕ್ಲೆ ಆತಿ ಜಿಂದ ಇರೆ ನಾಚಿಕೆ ಆಪುಜೆ ದಾಯ್ತ ಮದಿಮೆ ಆದ್ ಈತ್ ವರ್ಷ ಆಂಡ್. ಅತ್ತಿಯ. ಬೊಕ ಮದಿಮಾದಿ ವರ್ಷ ಆತಿನಿಂದ ಅರಸುಲು ನಮ್ಮ ಮದ್ವೆ ಬತ್ತಿದ್ದಾರೆ ಆ ಅರಸುಲೆ ಎన్ని ವಿಷಯಗಳ ನಿನ್ನ ಕಷ್ಟಕ್ಕೂ ಗೊತ್ತಾಪುನು ಮಾರ ಇನ್ನು ಅದಕ್ಕೆ ಏನಾರ ಬೋಡಿದಿಗೆ ಬಾಳೆ ಆತಿ ಜಿಂದ ಪೋದು ಪಂಡರ ಎಂಕಲೆಗ ಆತಿದ್ದಿ ಮುಖ್ಯ ಆತಿದ್ದಿ ಅನ್ಯ ಬೊಕ ಏನ್ ಕೆಲವು ಕಡೆಗೆ ದೇವಸ್ಥಾನ ಬರೋ ಹೋಗ್ನೇನೆ ತೂತೇವೆ ಅಲ್ಲಿ ಕೈ ಮುಗ್ಗಿನೇ ಹಾ ಐಕಾರಿ ವಿಷಯ ಗೊತ್ತಿಲ್ಲ ಅದಕ್ಕೆ ಅರಸುಲಡ ಅರಸುಲ ಆ ಬಾಳೆನ ಎಂಕು ಕೊಡ್ಲಿ ಎಂಕಲ ಕೊಂಚ ಬಾಳೆದ ಮೊನ್ನೆ ತೂಪುನ ಯೋಗ ಆ ದೇವರಿಗೆ ಈ ಪೊರ್ತುಡು ಕೊಡ್ತೇನೆ ಎಲ್ಲ ಬಿಡತ್ತಿ ಸಮಾಧಾನ ಕಾಯ್ತದೆ ಬಾಳೆ ಬತ್ತೊಂದು ಐದರು ಅಲ್ಲೇ ಕೊಡ್ಲಿಕ್ಕಿಲ್ಲ. ಬಾಳೆ ಪೊರ್ಲುಂಡೆ ಸ್ವಾಮಿ, ಆಯ್ಕೆ ಪಾಡ್ನೇನು ಪಾಡುಡು ತಿಂಪುನೇನು ಕೊರಡು ನಮ್ಮನೆ ಆ ಬಾಳೆ ನಾವು ಜಪ್ಪುಡవుడు ಅವ್ ದಾದ ಬೊಕ್ಕ. ಆಯ್ ಈ ಬೊಕ್ಕ ಆನಂದ ಸೊರೆ ಇರ್ತಂದ ಮೇನಿಡ್ ಮೈ ಬಂದ ಕುಲ್ವೆ. ಏನಂತ ತೂದ ತೀರ ಮೋನೇನ್ ತೂದೆ ಆ ನಮ್ನೆ ಮನಿ ಕೊಚ್ಚ ಆಳ ಆಳಂತ. ಇತ್ತೆ ನಮಕ್ ಬೊಲ್ಪು ಗಿತ್ತಿನ ಮಧ್ಯಾಹ್ನ ಗಿಜ್ಜಿ ಮಧ್ಯಾಹ್ನ ಗಿತ್ತಿನ ಬಯ್ಯ ಗಿಜ್ಜಿ ನಮೋಲ್ಲ ಮೂಲು. ನನ್ನ ಮಂಡೆ ಹೆಚ್ಚೆ. ಬೊಕ್ಕ ಅರಸುಲು ಈ ಬಾಳೆನ ಕೊರಿಯರ. ಈ ಬಾಳೆದ ದುಡ್ಡು ನೆಕ್ಕು ಬಡ ನಿನ್ನ ಅರಸುಲು ಕೊರ್ಪೆರ ಬಾಳೆ ಗೊಂತೆ ಕೊಡ್ತು ಬಾಕಿದೆ ನಮ್ಮ ಅಂಚ ಬಂಗಾರ ಕೊರ್ಪಿರತಿ. ಬಂಗಾರ ಬಾಳಲು ಗಂಟು ಗಂಟು ಕೆಲವು ಕೊಳತಿತ್ತು. ಕೊನತಿತ್ತೀರ. ಬಂಗಾರ. ಅಂಗಿ ಕುಂಟು ಪೂರ ಕೊರ್ಪೆ. ಬಾಳೆಗೆ ಬಾಡಿ ಬಾಕಿದೆ ಕರಾದು ಮಾಲೆ ಮಂತೊಂದು. ಯಾನ್ ಪಾಡ್ನ ಅಂದ ಸ್ವಾಮಿ, ಇತ್ತೆ ಕುಂಟೈತ ಕೊರ್ಪೇರು ಬಂಗಾರ ಕೊರ್ಪೇರು ಪೂರ ಕೊರ್ಪೇರು, ಬಾಲಿಗೆ ಪೇರು ಕೊರಚಿ. ಪೇರು ಈ ಕೊರು. ಎಂಕ ಪೇರು ಕೊರ್ರೆ ಅಪ್ಪುಡ ಬಾಲಿ ಬಿದ್ದಂದು ಪೇರು ಕೊರ್ರೆ ಅಪ್ಪುಜಿ ಸ್ವಾಮಿ. ಯಾನೆ ಬನ್ನಿ ಯಾನೆ ಬನ್ನಿ. ಇಲ್ಲಲ್ಲ ಒಕ್ಕಡ. ಏತು ಗಂಟೆ ಅಗ್ಲೆ ಪೂರ ಕೇಳಿಗೆ ಪೆದ್ದಂದು ಪೇರು ಕೊರ್ರೆ ಅಪ್ಪುಜಿ ಸ್ವಾಮಿ. ಯಾಕಂದ್ರೆ ಕಲ್ಪನಾ ಅಕ್ಕ వాళ్ళ ಅಂಗಡಿ ಅಂತಂದ್ರೆ ಮಾತಿನ ಬೇರೆ ಬರ್ತದೆ. ಯಾರು ಪೆದ್ದಿರೋಡ. ಅಂತ పేరు ಕೊಡ್ತೀನಿ ನಮಸ್ಕಾರ ಮಲ್ಪೊಡ್ಚಿ ಒರಿಯರಿಯ ಬಾಲೆ ಮಾತಿರಗಳ ಕೊಡ್ತಾನೆ. ಆ ವೈಟಿಪ್ಪುನ ಬನ್ನಿ. ಆರು పేರು ದಂಗಡ್ಡಿ. ಏರಣ ಕೇಂದ್ರ ಕಲ್ಲುಡು ಬತ್ತವಿರಿ ನಮ್ಮ ಮುಸುಂಟು ಅಂಚತ್ತು. ಆರು ಬತ್ತಿನಕ್ಲೆ ಮಾತಿರಗಳ ಒಂಜಿ ಕೊಂಡೆಡು ಮುಳ್ಕ ಮುಳ್ಕಟ್ಟು పేరు ಕೊರು. ಓ ಸ್ವಾಮಿ, ಅವ ಅಂಚತ್ತು ಆರು ಪೆತ್ತದ ಪೇರಣಿ ಕನತದ ಅಂಗಡಿ ಇದು ಬೊಕ್ಕ ಬತ್ತನಕ್ಲೆ ಮಾರ್ನಾರು. ಏನು ಬೊಕ್ಕ ಏನು ಅನ್ನಿ. ದಾದ ಬನ್ನಿ. ಅಲ್ಪ ಪೆತ್ತೋರ್ದು ಬೊರಿದು పేರು ಕೊರು. ಆ ಅಂಚ ಬನ್ನಿಯಾ. ಏನು ಪೆತ್ತಾನು ಗುಡಿಯ పేರು ಕೊರು. ಆ ಇನ್ ಗುಡ್ರಿ ಬಲ್ಲಿ ಒಂಜೊಂಜೇನು. ಅಂತ ಈ ಬಾಳೆಗೆ ಅರಸುಲು ಅಡ್ಡಿ ಕಬ್ಬುಡ್ತೀನಿ ಅಂತ ಕೊಡ್ತೀವಿ. ಕೊಡ್ತೀರಿ. ಅಂತ పేರು ಕೊರು. ಬಾಳೆಗೆ పేರು ಕೊಟ್ಟು ಕೊಡ್ಲು ಸಾಂಕೊಂಡು ಬಾಳೆ ಇನ್ನು ಮಾದು ಮಾದು ದಾದ ಮಂಡಿಗೆ ಪೆಟ್ಟು ಬಿಡ್ಲೆ ಇರ್ನ ಇರ್ನ ಬೊಡದಿನ ಬುದಾರ್ಲ ಮರತಿನ ಮಾದು ಏರಿ ಇರ್ನ ಕುಟುಂಬದಾಯೆ ಮೈತಿರಿ. ಅವು ದುಂಬುದ ಕತೆ ಅರಮನೆ ಟಿಪ್ಪುನ ಬನ್ನಗ ಸರಿ ತೆರಿಯೊಂದು ಬರೋಡು ಗೊತ್ತಾನೆ. ಅವು ಮಾದು ಏರಿನ ತೂಡೆ ಇಂಕಿತ ಬರ್ಪ ಬೆರಿಯೇ ಇರ್ನ. ಏನು ಈ ಬಾಳೆಗೆ ಆ ಪುದರಾವ ಅಂತ. ಆ ಪುದರ್ದಿ ಓಡುಂದ. ಅರಸುಲು ಪುದರ ಗೊತ್ತಿದೆ ಬಾಳೆಗೆ. ಎಂಚ ದೀಪರು ಹಾ ಪಾತಲ್ಲಿ. ಅದೇ ಬಡ್ಕೆ. ಈ ಬಾಲೆಗೆ ಏರ್ದ ಹೆಚ್ಚಿಗೆ ಮೋಕೆ ಉಂಡ ಅಕ್ಕಲೆಗೆ ಮಾತ್ರ ಮೈಪುನ. ಅಪ್ಪನ ಮೈಪು ಬಾಲೆ ಮೋಕೆ ಉಂಡಿ ಇರ್ಡಲೆ ಏತು ಮೋಕೆ ಬಾವು. ಬಾಲೆ ಮಾದು. ಮಾದೇವಿ ಇರ ಕುಡುಮದೆ. ಈ ಗಡಿ ಬಿಡಿ ಮಲ್ಪಡ ಇಂಕ ಬಾಲೆ ಕವೇ ಪುದರ ದೀಕ ಮಂಡ್ಯದು. ಮಾದು ಏರಿನ ತೂಪೆತೆ ಬರ್ಪೆ ಬೆರಿಯೆ ಮಾಲಿನ ಗುಡಿಯಲ್ಲಿ ಮಾದು ಅತೆ. ನಾ ದಾನೆ ಮೈತಿಲಿಗು ಬೆರಿ ಮುಟ್ರೆ ಬಲ್ಲಿ ದೂರ ಅಂತೋಡು. ಬಾಳೆ ತಿಳ್ಕೊಂಡಾಗ ಪುದರ್. ಪುದರ್ ಪಂತಿಸೇರ. ಪುದರ್ ಅವರ. ಪುದರ್ ಅವಡ್ಚ ಈರ್ ಪನ್ನವ್ ಯಾನ್ ದೀಪುನ. ಅವಾಗ ಪುಣ್ಯ ತಂದಿದ್ದೀಕ. ಅವು ವರ್ಚಿ. ನಾನು ಬಾಲೆ. ಆನು ಬಾಲೆ ಅಂಡ ಅವು ಪುದರ್ ಎಡ್ಡಿ ಅವು ದುಂಬುದ ಪುದರ್. ಅವಾಗ ಏನ್ ದಿಕ್ಕ. ರಾಜೇಶ್ ಅಂದ ದೀಕನ ಅಂದು ಆ ಎಡ್ಡೆ ಭವಿಷ್ಯ ಉಂಡು ಆ ಪುದರ್ಗೆ. ಆನೆ ಬಿಟ್ಟಾರೆ ಆನೆ ಇಲ್ಲಾರೆ ಬೋದುಂಡು ಆನೆ ದಿಕ್ಕಲ್ಲೂ ಕೋರಿ ಹೋಗ್ತು ಆನೆ ಪರಿಸ್ಥಿತಿ ಆಗಬಾರ್ದು. ಒರ್ಚಿ. ಏನ್ ಎಂಚ ದೀಕ. ಈ ಬಾಳೆ ನಮ್ಮ ಕೈಗೆ ತಿಕ್ಕಿ ಬೊಕ್ಕ ಜಯ ತಿಕ್ಕಿಲೆಕ್ಕ ಅತ್ತ ಅಂದು ಅಂತ ಜಯ ತಿಕ್ಕಿನ ಬಾಳೆಗೆ ಈ ಬಾಳೆ ಅರಸು ವಂಶದ ಅವು ರಾಜ್ಯ ಈ ಬಾಳೆಗೆ ಜಯ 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 ಜಯಂತಿ. ಜಯಂತ ಎಡ್ಡೆ ಪುದರ್ ಸ್ವಾಮಿ. ಎಡ್ಡೆ ಅಂತ ಈ ಬಾಳೆಗೆ ಜಯಂತಿ ಎಂದು ಪುದರ್ ಕೊಲ್ಲೋದು ಸಾಂಕೊಂಡು ಬರು ಆಯನಂತೆ ಮೈಪಂದಿಲ್ಲ ಕಾಪಾಡ್ಕೊಂಡು ಬಾಳೆಗೆ ದಾಳ ಕೊಡು. ಅರಸು ವಿಶ್ವಾಸ ಗಳಿಸಿ ಸ್ವರ್ಣಪುರಕ್ಕೆ ಸೇರಿನಾಯಾನು ಆ ಪುರ್ತುಗಾನಗ ಕೊರಿಯತ್ತ ವೇಣುಪುರ ಮುಂತ ಪ್ರತಿನಿಧಿಯಾದ ಆಯ್ಕೆ ಮಾಡ್ತೀನಿ ಪ್ರತಿನಿಧಿಯಾದ ಆಯ್ಕೆ ಮಾಡ್ತೀನಿ ಆಯೆ ಮುಲ್ಪದ ಅರಸುವಾರ ಇಂಕಾಬುಜ ಈತ ಮಲ್ತಿನಾಯಕ್ ನಾನ ಎನ್ನ ಬೇಲೆ ಮುಗಿದಿಜ್ಜಿ ಎನ್ನ ಕಾರ್ಯ ಸಾಧನೆ ಬೇತನೆ ಉಂಡು ಉದ್ದೇಶನೇ ಬೇತನೆ ಉಂಡು ಎನ್ನ ಉಡಲ್ಡು ಉರಿಯೋದು ಪ್ರಭುರಿ ಅವು ಜ್ವಾಲಾಮುಖಿ ಅದು ಪತ್ತೊಂದು ತಂದೆ ಅವು ಇನಿಮುಟ್ಟ ದೆಕ್ಕುಲ ಸಾಧಿ ದಿಕ್ಕದಿಜ್ಜಿ ಅಪ್ಪಗಂದಂಡ ಯಾನ್ ಬತ್ತಿನ ಉದ್ದೇಶನೇ ಬೇತಾದ ಉಂಡು ಕಪ್ಪಿನ ದಿಂಗೇರ ಹುಚ್ಚು ಹುಚ್ಚಿನ ದಿಂಗೇರ ಗಿಡಿ ಮುಲ್ಪ ಏರು ಕಪ್ಪೆ ಏರು ಗಿಡಿ ಏರು ಹುಚ್ಚು ಅದು ತೋಂದಿದ್ದು. ಸೊಗಸಿನ ಸೂರ್ಯ ಚಂದಿರ ಸೊಗಸಿನ ಸೂರ್ಯ ಸೂರ್ಯ ಚಂದಿರ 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 ಸೂರ್ಯ ಚಂದಿರ. ಪರಮ ಸ್ನೇಹ ಸುಖಾಂತಿ ವಸುದಿಗೆ ಸರಸಿಜವು ಸರಸಿಜವು ಸರ ಬಂಧದಿಂದ ಸರಸಿಜವು ನೇಸರನ ಬಂಧದಿಂದ. ಗುರುನಿಕೇತನವೆನ್ನುವ ಅಂಬರಕ್ಕಿರುವ ಸೊಗಸಿನ ಸೂರ್ಯ ಚಂದಿರ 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 ಚಂದಿರ. ಮಿತ್ರತ್ವ ಎಂಚ ಇಪ್ಪೊಡುಂದು ನಮನ ತೂದು ಕಲ್ಪೊಡು ಮೊಕ್ಕಲು ಪನೊಂದುಲ್ಲೇರು ಮೊಕ್ಕಲು ಪೊಗರೇಟಿಗೆ ಭೂಮಿ ಬುಡುಪುನಕಲು ನಮತ್ ಏರ್ನಕಲು ನಮತ್ ಅಂಚಂದ ನಮ ಏತುದಾನೆಂದು ತೆರಿಯೋಡಿಗೆ ಅಪ್ಪಣ್ಣ ಎನ್ನ ನಿನ್ನ ಮಿತ್ರತ್ವದ ಈ ಬಾಂಧವ್ಯ ಎಂಚ ಉಂಟು ಎಂಚ ಯೋಚನೆ ಮಾತಂಗಂಡ ಅವರು ಕೆಲ ತಾಮರೆ ತೋಜು ಅವು ಮುಖ್ಯ ಉಂಟು ಆ ತಾಮರೆ ಅರಳೋಡು ಗಂಡ ಸೂರ್ಯನ ಕಿರಣ ಬರ್ತದೆ ಆತನಾಗ ತನ್ನಾತಿಗೆ ಅರಳೊಂದು ಬರ್ತದೆ ಸರಿ ಸೂರ್ಯಗಳ ತಾಮರೆಗಳ ಸಂಬಂಧ ಹೂವ ಈ ಜಯಂತಗಳ ಮಯೂರಗಳ ಸಂಬಂಧ ಈ ಮಿತ್ರತ್ವದ ಸಂಬಂಧ ಶಾಶ್ವತವಾದ ಒರಿಯೋಡು ಆಶೆ ಉಡಂಡದಿವನ್ನೇ ಯಾನೆ ಬಯಕೆ ಮಿತ್ರ 16 ವರ್ಷದ ಜೀವನ ಪರಪು 16 ದಿನದ ಲೆಕ್ಕ ಕರೆದುಕೊಂಡು ಈ ಗುರುಮಠ ಕೋಡೆ ದಿನ ಐಗುರು ಲೆತ್ತ ಪಂಡ ಪಾತ್ರದಾದ ಕಲ್ಪಡ ಕಲ್ತಾಂಡು ಜೋಕ್ಲೆ ನಿಖಲ ಇಲ್ಲಿನ ಅರಮನೆನ ಸೇರೋಲ್ಲೇಂದು ಬಿದಾರ್ದ ಮಂತ್ರ ಯಾನು ಗುರುಕಾಣಿಕೆ ಕೊರದು ಸರಿ ಓಪನ ಬರ್ತಡು ಒಂಜಿ ಕ್ಷಣ ಇಲ್ಲ ಒಳೆದೀನಿ ಅದನ್ನ ಒಂಜಿ ವಿಷಯ ಪನೋಡುಂದಿಲ್ಲತ್ತ ಅಂದು ಏನು ಓ ಮಿತ್ರ ವರವಸಂತನಾದೆ ಗೆಳೆಯರೇ ಸುತೆಯ ಶರದಿ ಗಾತ್ರ ಪುಣ್ಯ ಪುರುಷನೇ ಪುಣ್ಯ ಪುರುಷನೇ ಗೆಳೆಯನೇ ಆ ಆ ಮಲ್ತೊಂದಿತ್ತೆ ಎಲ್ಲ ಮನಸ್ಸು ಮೂಟೆ ಒಂಜಿ ಅಭಿಪ್ರಾಯನು ನಿನ್ನಡ ಪಣ್ಣೋಡು ಪಂಡದು ಅಂತಲೇತ ಸರಿಯಾದ ಅವಕಾಶ ತಿಕ್ಕದಿದ್ದಾನೆಯ ಕಾಲ ಕೂಡುದು ಬೈದರು ಎತ್ತೆ ಗಳಿಗೆ ಈ ಬರ್ತುಗ ತಿಕ್ಕದನು ಎಲ್ಲ ಜೀವನ ಮಣ್ಣು ಎಂಚಾದಿತ್ತಿರು ಗೊತ್ತುಂಡ ಬರಡು ಭೂಮಿದ ಲೆಕ್ಕ ನುಂಗುದು போதித்துன்னு ಆ பொறுத்து ಎಡ್ಡೆ ವರ್ಷ ಬತ್ತಿನ ನುಂಗುದು ಪೋಯಿನ ಗಿಡ ಮರಕ್ಕಲು ಹೊರಗೆ ತೆಗೆದು ಪಚ್ಚ ಪಚ್ಚಾದ ತೋಚೊಂದು ಬರ್ಪುಂಡು ವರ್ಷ ಪೂರ್ಣ ಅಂದಿಯ ಆತನಿಗೆ ಮನಸ್ಸಿಗೆ ಸಮಾಧಾನ ಆಪುಂಡು ಬರಡು ಬಂದ ಜೀವನ ಎನ್ನ ಇಕ್ಕು ಈ ಹೊರ್ತುಡು ಸಂತೋಷ ಬಂದ ಸುದೇನು ಕೊರ್ದು ಎನ್ನ ಮನಸ್ಸಿನ ತೃಪ್ತಿವಂತ ಪುಣ್ಯಾತ್ಮೆ ಯಾದುಲ್ಲ ಆತೆ ಅತ್ತಿಯ ಎನ್ನ ಬದುಕವನ್ನು ಬರಿದಾನ ಕೊಳಲದಲ್ಲಿ ಕೈತೀನಿ ರಾಗ ಉಂಡು ಸ್ವರ ಉಂಡು ಉರಿಪೊಡು ದಮ್ಮು ಓಡಾಪುಂಡು ತಂಬಿಚಂದ್ರ ಶರೀರಗು ಉಸಿರು ತನಕ ಬತ್ತ ಇಂಕ ಸೇರಿನೇ ಈ ಪುಣ್ಯಾತ್ಮೆ ಬಂಡ ತಪ್ಪಾವಂದು ಹೆಚ್ಚಿಗೆ ದಾಯಗ ಹರಿ ಹರ ಉದಾಹರಣೆಗೆ ಜೀವನ ಅಕ್ಲ ಭಿನ್ನ ಭೇದ ಬಂದ ನಾವು ಇಜ್ಜಿಗೆ ಒಮ್ಮತ ಬಂದ ತೋಜಾದ ಕೊಡ್ತೇನೆ ತೂಪ್ನಗಳ ದೃಷ್ಟಿಗೆ ಹಾಕಲ ಶರೀರ ಅಡ್ಡಾದಿತ್ತಿನ ಒರಿಯನ ಮನಸ್ಸಿನ ಒರಿ ತೆರಿಯೊಂದು ಒರಿಯನ ಒರಿಯ ಐಕೆ ಅದು ಕುಬೇರಿಗೆ ಅಂಚನೆ ನಿನ್ನಲ ಎನ್ನಲ ಬದುಕು ಬನ್ನಲ್ಲ ತಪ್ಪಾವನು ಅಕ್ಲ ಆದರ್ಶ ಅಂದ ಅಂದಿಯ ಹೆಚ್ಚಿಗೆ ದಾಯೆ ಎನ್ನ ಜೀವನ ಬಂದ ರಥಕ್ಕೂ ಸಾರಥ್ಯಾದ ಬತ್ತನ ಪುಣ್ಯಾತ್ಮೆ ಈ ಬಣ್ಣಲ್ಲ ತಪ್ಪಾವಂದು ಯಾನು ಸಾರಥ್ಯ ಅಂದ ಕೃಷ್ಣ ಅಂದು ಈ ಅರ್ಜುನಿ ದಾಯಿಗೆ ಎಲ್ಲ ಪಾತ್ರನ ಕೊರಿಯ ತಿನ್ನದ ಪಾತ್ರ ಒಂದು ಕೃಷ್ಣನ ಮಟ್ಟಕ್ಕೆ ಏರಿಯಲ್ಲ ಯಾನು ಸಾಧ್ಯ ಇದ್ದಿತ್ತುಲಾಗೆ ಆರು ದೇವಿ ಅಂದು ಆ ದೇವರ ಸಾಧ್ಯ ಮತ್ತೊಂದು ಪಾರ ಬಲ್ಲಿಂದ ದಾಲ ನಮ್ಮ ಬದುಕಲ್ಲ ಅವೇ ಆದರ್ಶವಾದ ಜೀವನಗ ಈ ಹೊರತು ಗುರು ಮಟ್ಟದ ಅಗಪ್ನ ಗಳಿಗೆ ಈ ನಿನ್ನ ಅರಮನೆ ಹೋದ ಸೇರೋಣ ಎಲ್ಲ ಜೀವನದ ಬಗ್ಗೆ ಆಲೋಚನೆ ಮಾಡ್ತಾರೆ ಮಸ್ತುಂಡಿಯ ಎಂಕ ಬುದ್ಧಿ ತರುವಂತ ಬರ್ತುಡು ಎನ್ನ ಒಟ್ಟು ಇತ್ತಿನ ಶಿಷ್ಯರನಾಗ್ಲಿ ಎಂಕ ಆಶ್ರಯದಾತ್ರ ಆದಿತ್ತಿನ ಗುರುಕುಲು ಮುಟ್ಟು ನನ್ನ ಬೇತೆ ಏರ್ಲಾ ಇದ್ದಾನೆ ತುಂಬು ಪಿರ ಅಪ್ಪೆ ಅಮ್ಮೆ ಮೆಗ್ಗಿ ಫಲಯ ಬಂದು ಬಳಗ ಎಲ್ಲ ಕೇಳೋಕ್ಲೆ ಇಚ್ಚಿಂದ ಅದು ಹೋದಿತ್ತು ಮನಸ್ಸು ಒಂದಿರುತ್ತೆ ಬೇಜಾರದಿಂದ ಬರ್ತುಡು ಎಂಕ ಸಂತೋಷದ ಸುದೇನು ಬರ್ತಿನ ಪುಣ್ಯಾತ್ಮೆ ಈ ಯಾದುಲ್ಲ ಗುರುಮಟ್ಟನ ಕುರಿತು ಅರಮನೆಗೆ ಗೋಪಾಯಿ ಯಾನು ಮೂಲೆ ಇಪ್ಪಡು ಈ ತರ ಒಟ್ಟುಗಿತ್ರ ನಮ್ಮ ಒರಿಯನ್ ಒರಿ ಅಗತ್ತದ ಬೇತೆ ಬೇತೆ ಅಪ್ರಂಚಿನ ಪರಿಸ್ಥಿತಿ ಬತ್ತದ ಬೋಂಡತ್ತ ಏರು ಬಂಡಿರ ಬೇತೆ ಬೇತೆ ಅಪ್ಪ ಅಂದೆ ಇಜ್ಜ ಈಯನ್ನ ಮಿತ್ರೆ ಮಾತ್ರ ಅಣ್ಣನ ಜಾಗಿನ ತೂದು ಗೌರವನು ಕೊರೊಂದಿ ಪ್ನೇಯಾನಿ ಈ ಯೋಚನೆ ಮಲ್ಪಲಾಗೆ ಫಲಯಗ ಕಷ್ಟ ಬತ್ತಂದಾಂಡ ಮಿಕ್ಕಿ ಮನೆ ಪಂದೆ ಕುಲುವೇನ ಮಿಕ್ಕಿಯಾದಿತ್ರೆ ಸಾರ್ಥಕ ಫಲಯನ ಮನಸ್ಸಿಗೆ ಬೇನೆ ಎಣ್ಣದಂಡ ಅವನ ಅನುಭವಿಪಿನ ಮೆಗ್ಗೆ ಮಾತ್ರ ಈ ಪೊರ್ತುಡು ಒಂಟಿತನ ಎನ್ನ ಜೀವನಡು ಕಾಡೊಂದು ಉಣ್ಣದು ಬರೋದಿಲ್ಲ ಯೋಚನೆ ಮಲ್ಪೊರ್ಚಿಯ ಯಾನು ಪಂಡಿ ಪಾತ್ರಗೆ ಆ ಪೂಜಿಂದ ಪಣಿಯರ ಬಲ್ಲಿ ಬರ್ಪೂಜಿಂದ ಪಣಿಯರನೇ ಬಲ್ಲಿ ಎನ್ನೊಟ್ಟಿಗೂ ಅರಮನೆಗೆ ಬರುಡು ಅಲ್ಪ ಸೂಕ್ತವಾದ ಸ್ಥಾನಮಾನ ಕೊರ್ಪವನ ಮಾತ್ರ ನಿಕ್ ಆಶ್ರಯ ಉದ್ಯೋಗ ಯಾನು ಕೊರ್ಪಾವೆ ಅಂದ ಆತನಡು ತುಂಬಿಯ ಕಟ್ಟದ ಬಾಡಿಯ ಏನೋ ನಂಬುದು ಬಲ್ಲ ಬರ್ಪೂಜಿ ಬಂದ ಮನಸ್ಸಿಗೆ ಬೇಜಾರ ಬರ್ಪುನೆ ಅಪ್ಪಗಣ್ಣ ಇದರ್ಗನ ನಿಖಿಲ ಸಂಸಾರದ ನೆಮ್ಮದಿ ಮಾಡೋದು ಎಲ್ಲ ಬದುಕದ ನೆಮ್ಮದಿಯೇ ಹಾಳಾದ ಮಾಡಂತೈತೆ. 17 ವರ್ಷ ಗುರುಮಠಕ್ಕೆ ಕಡಬುರ್ದಿತ್ತೆ ಉದ್ದೇಶ ಆಯ ವಿದ್ಯಾವಂತ ಎಲ್ಲ ಕನ್ನಡದ ದೂರ ಪಡ ಬಣ್ಣದು ಕೇಳನೈತೆ ಸುದ್ದಿ ಕೂಡ ಬರೋದಿಲ್ಲ. ಆನ ಭಾರತ ನಂಗೆ ಇಷ್ಟ ಐತಿ ಯಾನಾಡ ಪಾತ್ರ ಬದುಕಾಯಿನ ಐಜಿ ಸಾಂಗಿನ ಐಜಿ ಪಿಸಿರು ಮಾಡ್ತೊಂಡದೆ ಪಿಸಿರು ಬಕ್ಕ ಊರ್ದ ಜನಕ್ಕುಳ್ಳದ್ರೆ ಇಂಚ ಪನ್ನೊಂದಾಡ್ರ ಇಬೆ ನಲ್ಲ ಪಗೆ ಬೂಟೊಂದೇ ಇಲ್ಲ. ಆ ಅಂಚೆನ್ನು ಇರತ್ತ ನಮಕ್ ಪಗೆ ಉಂಡೊಂದು ಬತ್ತಿನ ಇರ್ ನಮಗ ಗೊತ್ತಾಡ ಬಲ್ಲಿ ಅಂಚನ ಆಡ ಯಾನ ಹೆಚ್ಚ ಪಾತೆರುಜಿ ಈ ಪಾತೆರಡು ಏನು ನಂಬುಜಿ ಇರಿ ಎರಡ ಬಾತೆರಡು ಬೊಕ್ಕ ಈರ ಬಾತೆರಡು ತೂಕ ಇಂಚ ಪರಿಸ್ಥಿತಿ ಬರ್ಪು ಮಾಡಿದೆ ಬರಡ ವೈಕಿಲ್ಲ. ನೃಪನ ಚರಣ ಕಬಲಗಳಿಗೆ ವಂದಿಸಲು ಬಾರೆಲ್ಲ ಸುಕುಮಾರನೇ ಸದ್ಗುಣಕಾರ ಮಲ್ಮತ ರೂಪನೇ ಯಾರೀತ ಅಪರಿಚಿತನೋ ಯಾರೀತನ ಪರಿಚಿತನೋ ನಿನ್ನೊಡನೆ ಸಾರಿಸದಿರ್ಪುದೇನೋ ಬಾರೆಲ್ಲ ಸುಕುಮಾರನಿಯೇ ಆ ಬಾಲೇ ಜಯಂತ ಆ ಸಾಧನೆ ಬರ್ಪಾರ ಈ ಸಾಧನೆ ಬರ್ಪಾರ ಕಾದು ಕಾತದೆ ಕೆಕ್ಕಲು ದೂರಾಗ ಈತ ಉದ್ದ ಆತ ಹೊರಂಗುದಲೆ ಕಾತೆ ಹೌದಾ ನೆಂಚ ಅವು ಬಾಲೆ ಬರ್ತೆ ಏತ್ ವರ್ಷ ಬರ್ತೆ ಸಾದಿಗ ಕಣ್ಣಿತ್ತು ಅಲ್ಲಿಯ 16 ವರ್ಷ ನೀನನ್ನು ಬುಡ್ದಿದ್ದೆ ಏಕೋ ಬರ್ಪ ಅಂದ್ರೆ ಕಾತೊಂದು ಇತ್ತವಾಗ ಆಮೇಲೆ ಹಾ. ಒಂಜಿ ದಿನಲ ಏನನ್ನು ತುಯ್ಯರಂದ ಬತ್ತ ಜನ ತೈದು ದುರ್ಸತ್ತು ಹೋದೆ ತಾಯಿಗೆ ಕಿರೀಟ ಇತ್ತಿನ ಮಂಡೆಗೆ ಕಿರಿಕಿರಿ ಏಪಾಂಡಲ ಮುಗಿದ ರಾಜಕೀಯ ಜಂಜಾಟ ಮಾತ್ರ ಅಂತ ಮಗ ಗುರುಕುಲದ ಅಪಗಪಗ ಪೋಷಕರ ಪ್ರವೇಶ ಆರಬಲ್ಲಿ ಆಡನಾಪುಂಡು ವಿದ್ಯಾರ್ಜನೆ ಮಲ್ಪರ ಏಕಾಗ್ರತೆಗೆ ಭಂಗ ಆಪುಂಡು ಖಂಡಿತ ಇಲ್ಲದೆ ನಿಜ ಜೋಗ್ಲಗಿ ಅಂಚಾತಿ ಬತ್ತಿದಿ ಮಗ ಓ. ಆಡ ಇತ್ತ ನಿನ್ನನ್ನು ತೋದು ಮತ್ತೆ ಸಂತೋಷ ಆಡು ಬಾಲೆ ಬಾಲೆ ಓ ತೀರ್ಥಮಿತ್ತು ತೂವೊಂದುಲರ್ ಅಂಚಿ ಇಂಚಿ ತೂವೊಂದುಲರ್ ಒಂದೊಂದೇ ಬಣ್ಣ ಗುರುಕುಲ ನಿನ್ನನ್ನು ಒರಿಯನ ಗಡಪೋರ್ನೆ ಅಲ್ಲಿ ಇರುವೆರ ಬತ್ತಿದಿಲ್ಲಾರೆ ಓ ಅಪರಿಚಿತ ಎಂಬೆ ಎಂಟು ಗೊತ್ತಿದ್ದವಲ್ಲ ದುಮ್ಮದೆಟ್ಟಲ್ಲ ಒರಿದಿನ ಕಣ ಹೌದಲ್ಲ ಇಜ್ಜಿ ದಾದನಿಗಳ ಗುಸು ಗುಸು ಅಪಗಡ ಎಂಬೆ ಏರು ಓ ದಾಯಲತದ ಬತ್ತ ಅಲ್ಪನ ಒಂಜಿ ಪಾತರಕ್ಕೆ ನುಳಿಯರಿಡ ಆಮೇಲೆ ಗುರುವಿನಾಲಯದಲ್ಲಿ ಇವನು ಎನ್ನ ಒಡನಾಡಿ ಗುರುವಿನಾಲಯದಲ್ಲಿ ಇವನು ಎನ್ನೊಡನಾಡಿ ಇವನು ಎನ್ನೊಡನಾಡಿ ಇವನು ಎನ್ನೊಡನಾಡಿ ಆಗ ಇವನು ಎನ್ನ ಒಡನಾಡಿ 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 ಪರಮ ಸದ್ಗುಣವಾಗನೋ ಈತ ಪರಮ ಸದ್ಗುಣವಂತನೋ ಆ ಆ ಕರೆದು ತಂದೆನು ಕರೆದು ತಂದೆನು ಕರೆದು ತಂದೆನು ಸತ್ಯ ಆರಿಲ್ಲದೀತನ ಅನಾಥನ ಆರಿಲ್ಲದ ಈತನ ಅನಾಥನ ಪೊರೆಯಬೇಕು ಈತನ ಪೊರೆಯಬೇಕೆನಲೆಂದನು ಕರೆದು ತಂದೆನು ಸತ್ಯವಾರಿಲ್ಲದೀತನ